ಹಾಯ್ ಫ್ರೆಂಡ್ಸ್, ಮಾತೆರೇಗ್ಲ ನಿಕಲ್ನ ಅನುಪಮ್ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು ಮಾತೆರ್ಲ ಎಂಚೊಲ್ಲರ್ ಇನಿಯಾನ ನಿಕ್ಲೇನ್ ಪೂರ ಚಿತ್ರ ಸಂತೆಗ್ ಲೆತ್ತನ್ ಪೋಂದುಲ್ಲೆ ತುಲೆ ಜನಲ ಪೋಂದುಲ್ಲೇರ್ ಒಂಜಿ 5 ಗಂಟೆ ಆತನ್ ಬಯ್ಯ ಐತೆ. ಒಂದು ಚಿತ್ರ ಸಂತೆ ಆತಿನಿ ಮೈಸೂರುಡು ಮಾನಸ ಗಂಗೋತ್ರಿ ಗ್ರೌಂಡುಡು ಬಲೆ ಇತ್ತೆ ಪೋಯಿ. ಫಸ್ಟ್ ಪೋನಗನೆ ಫುಡ್ ಫೆಸ್ಟ್ ತಿಕ್ಕೊಂಡು ಅವುಲ್ಲ ಮಸ್ತ್ ಜನ ಇತ್ತೆರ್ ಆಂಡ ರಾತ್ರಿ ಆಂಡಲ ಅವು ಲೈಟ್ ಪೂರ ಉಪ್ಪುಂಟುಲೆ ತೋಜುನೆ ಇಂಕ ಒಂದು ಚಿತ್ರ ಪೂರ ಕತ್ತಲೆ ಅಂಡ ತೋಜಿ ಪಂಡದು ಬೊಕ್ಕ ಬರ್ಕಾಂದೆ ಅನು ದುಂಪೋಯೆ. ಅವುಲ್ಲ ಮಸ್ತ್ ಜನ ಇತ್ತೆರ್ ಫುಡ್ ಫೆಸ್ಟ್ ತಲ್ಪ. ಮೂಲ್ ತುಲೆ ಮೋನೆಗ್ ನಿಕಲು ವಾ ಮೊಬೈಲ್ಡ್ ಚಿತ್ರ ತೂಪಂಡಲ ಮೇಕಪ್ ಮಲ್ತೊಂತೇರು. ಈ ಪೊಣ್ಣು ಚಿಟ್ಟೆದ ಚಿತ್ರ ಬುಡ್ಪಾವಂತೇರು. ಅಂಚೆನೆ ಮಸ್ತ್ ಇಂಟ್ರೆಸ್ಟ್ ಆತೀನಿ ಮೂಲು ಮೂಲು ಕರನ್ ಮಲ್ಪೆರೆ ಕುಲ್ದಿತ್ತೇರು. ಒಂದುವೇ ಮಾತೆರೆಗ್ಲ ಎಲ್ಲೆಲ್ಲೇ ಜೋಕುಲ್ ಪೂರ ಅವ್ಲು ಉಂತೊಂತೇರು. ಅಂಚನೆ ಅನ್ಪೋನಾಗ ಆತು ಮಸ್ತ್ ಜನ ಪೂರ ಇತ್ತಿಚಿ. ಒಂಜಿ ಕರ ಎಂಕ್ಲೆ ಮಲ್ಪೆರೆ ಐಕ್ 150 ರೂಪಾಯಿಗೆ ಕೊರಡಾರೆಗೆ ಆ ಕರ ಮಲ್ತಿನ ಎಂಗಳು ಇಲ್ಲಡೆ ಕೊನೆಯರೆ. ಯಾನು ಕಾತೊಂತ ಏರ್ ಬರ್ಪೇರೆಂದು ಒಂಜಿ ಪೊಣ್ಣು ಬತ್ತಲಿತ್ತೆ ಅಲ್ಲ ಮಸ್ತ್ ಇಂಟ್ರೆಸ್ಟ್ ಇಡ್ದೆ ಕುಲ್ದಲ್ ಬಲೆ ತೂಕ ಇತ್ತೆ ಎಂಚ ಮಲ್ಪುವಲ್ ಪಂಡದು. ಫಸ್ಟ್ ಕರತ ಶೇಪನ್ನು ಆರೆ ಮಲ್ತ್ ಕೊರೊಂತೇರು. ಮಣ್ಣು ಪೂರ ಅಕಲ್ನಾನೆ 150 ರೂಪಾಯಿ ಕೊರೋಣ ಆಂಡ್ ಆರಾಮಡೆ ಎಂಕ್ಲೆ ಕಲ್ಪಾವಂತೇರು. ತೂಲೆ ಎಂಚ ಮಲ್ಪುನು ಪಂಡದು ಆಂಡಿತ್ತೆ ಕರತ ಶೇಪ್ ಬತ್ತಂಡು ಇತ್ತೆ ಪೊನ್ನಡನೆ ಮಲ್ಪರೆ ಕೊರ್ಪೇರಾರು. ಎಂಕೆಲ್ಲ ಮಸ್ತ್ ಇಷ್ಟ ಇತ್ತನ ಆಂಡ ಎನ್ನ ವೀಡಿಯೋ ಇಡೇನೆ ಬಂದಾಪುಂಡು ಪಂಡ ಕತ್ತಲೆ ಆವಂತುಂಡು. ಅಂಚ ಅದು ಮೇರ್ನೊಂಜಿ ವೀಡಿಯೋ ಮಲ್ತೊಂತೆ ಆನ ತೂಲೆ ಒಂಜಿ ಕಪ್ಪುದ ಶೇಪ್ ಬತ್ತಂಡು ಬೊಕ್ಕ ಆ ಪೊನ್ನಡನೆ ಮಲ್ಪರೆ ಪಂಡೇರು. ಕೈಕೊಂಚೂರು ಚಂಡಿ ಮಲ್ತದು ಅವೇನು ಎಂಚ ಮಲ್ಪೊಡು ಪೂರ ಇನ್ಸ್ಟ್ರಕ್ಷನ್ ಪೂರ ಕೊರೊಂತೇರು. ಆಂಡ ವರಾನೆ ಮಲ್ಪನಾಗ ಏರಿಗೆ ಬರ್ಪುಂಡು ಐಕ್ ಪೂರ ಪ್ರಾಕ್ಟೀಸ್ ಪೋಡು ಆಂಡಲ ಪೊಣ್ಣು ಮಲ್ತೊಂತಲ್ಲ. ಅಂಚೆನೆ ತಿರ್ತು ಪೂರ ಮಲ್ತಿನಕಲ್ನ ದೀದಿತ್ತೇರು ಅವು ನುಂಗೊಡತೆ ಅಂಚೆನೆ ಕೊನೆಯರಾಪುಜಿ ಅಪಗನೆ ಪುಡ ಉಂಡವು. ಅಂಚಾದ ತಿರ್ತು ಐಟ್ ಪ್ಲೇಟ್ ದೀದ್ ಐಕ್ ಪುದರ್ ಪೂರ ಬರೇದು ಏರೇರ್ನ ಅಂದು ತಿರ್ತು ದೀದಿತ್ತೇರು. ಅವೆಲ್ಲ ತೂಪಾವೆ ತುಲೆ ಆಯ್ಜಿ ಇತ್ತೆಲ್ಲ ಆಂಡಲ ಪೊಣ್ಣಗ್. ಒಂದು ಪೂರ ತುಯರೆ ಖುಷಿ ಆಪುಂಡು. ಅಂಚೆನೆ ಮೂಲು ಮಸ್ತ್ ತುಯರೆತ್ತಂಡು ಮಸ್ತ್ ಖುಷಿ ಆಂಡ್. ದಾದನ ಒಂಜಿ ಬಯ್ಯ ಎಡ್ಡೆ ನೆಟ್ ಕರಿಲೆಕ್ಕ ಆಂಡ್ ಒಂದೇನು ತೂದು ಪೂರ. ಫುಡ್ ಪೇಸ್ಟ್ ಪೂರ ಏಪಲ ತಿಕ್ಕೊಂಡು ಆಂಡ ಒಂದು ಪೂರ ಏಪಲ ತಿಕ್ಕುಜಿ ತೂಲೆ ಅಂಚಾದ ಒಂದು 26 ತಾರೀಕು ಹಿಡ್ದು 28 ತಾರೀಕು ಮುಟ ಇತ್ತಂಡು. ಆತ್ ಮುಟ ಮೂಲು ಕಾಂಪಿಟೇಷನ್ಸ್ ಡ್ರಾಯಿಂಗ್ ಕಾಂಪಿಟೇಷನ್ಸ್ ಪೂರ ಕಾಲೇಜ್ ದಕ್ಲೆಗ್ ಪೂರ ಆವಂತುಂಡು. ಯಾನ್ ಲಾಸ್ಟ್ ದಾನಿ ಬೈದಿನಿ ತೂಲೆ ಮೂಲು ಪೂರ ದೀದಿತ್ತೇರು ತುಲೆ ಮಡಿಕೇನ್ ಪೂರ. ಅಂಚೆನೆ ಏರ್ನ ಫೇಸ್ ತೂದೆ ಒಂಜಿ ಡ್ರಾಯಿಂಗ್ ಬುಡ್ಪಾವಂತೇರು. ಆಯು ಅವು ಮಸ್ತ್ ಇತ್ತಂಡು ಅವಳು ಮಸ್ತ್ ಜನ ಕುಲ್ದಿತ್ತೇರು. ಜನಕ್ಲೆಗ್ಲ ಇಂಟ್ರೆಸ್ಟ್ ಇತ್ತಂಡು. ಅಂಚೆನೆ ಕ್ರೌಡ್ ದಾಲ ಇತ್ತಿಜಿ ಯಾನ್ ಪೋನಾಗ ಮಲ್ಲ ಗ್ರೌಂಡ್ ತುಲೆ ಅಂಚಾದ ಒಂಜಿ ಸೈಡ್ ಜನ ಬರೋಂತೇರು ಒಂಜಿ ಸೈಡ್ ಜನ ಪೋಂತೇರು. ಅಂಚಾದ ಗೊತ್ತಾತಿಜಿ ಬೊಕ್ಕ ಬೊಕ್ಕ ಮಸ್ತ್ ಜನ ಬರಿಯರೆ ಶುರು ಮಲ್ತೇರು. ತುಲೆ ಮೂಲ ಒಂಜಿ ಎಲ್ಲಿ ಆಣ್ ಬಾರಿ ಇಂಟ್ರೆಸ್ಟ್ ಕುಲ್ಲುದು ಡ್ರಾಯಿಂಗ್ ಬುಡ್ಪಾವೊಂದುಲ್ಲೇರು. ಅಂಚೆನೆ ಫ್ಲೀ ಮಾರ್ಕೆಟ್ಲ ಇತ್ತಂಡು ಪಂಡ ಬಾರ್ಗೇನಿಂಗ್ ಮಾರ್ಕೆಟ್ಗೆ ಅಡೆಲ ಯಾನ್ ಬೊಕ್ಕ ಪೋಯಿ ಪಂಡದು ದುಮ್ ಪೋಯೆ. ಪೂರ ಕಡೆಟ್ಲ ಡ್ರಾಯಿಂಗ್ ಮಲ್ತಿದಿನ ಶಾಪ್ ಲೆಕ್ಕ ಪಾಡ್ದಿತ್ತೇರು. ಮೂಲ ತುಲೆ ಫಸ್ಟ್ ಒಂದು ಸ್ಟಾರ್ಟಿಂಗ್ ಡ್ರಾಯಿಂಗ್ದ ಮಸ್ತ್ ಶೋಕ್ ಇತ್ತಂಡ. ಆಂಡ ರೇಟ್ಲ ರೀಸನೇಬಲ್ ಆದಿತ್ತಂಡು. 1000 ರೂಪಾಯಿ 10,000 4,000 ಅಂಚ ಪೂರ ರೇಟ್ಸ್ ಇತ್ತಂಡ. ಅಂಡ ಶೋಕ್ ಇತ್ತಂಡು ತುಲೆ ಸೈಕಲ್ದ ಚಕ್ರನೆ ಎತ್ತು ಶೋಕ್ ಮಲ್ತಿದ್ದೇರು. ಅಂಚೆನೆ ದುಂಪೊನಗ ವಾ ರೀತಿದ ಚಿತ್ರ ಪೂರ ಇತ್ತಂಡು ಪಂಡ ಭಾರಿ ಖುಷಿ ಆಂಡ್ ತೂನಗನೆ. ನಿಗುಲ್ಲ ಒಂದೇನು ಪೂರ ತೂಲೆ ಅಂಚೆನೆ ನಿಕ್ಲೆಗ್ ಎಂಚ ಎನ್ನುಂಡು ಪಂಡದು ಕಮೆಂಟ್ ಪಾಡ್ಲೆ ಬೊಕ್ಕ ಲೈಕ್ ಕೊರ್ಲೆ. ನಿಕುಲು ತೂಪರ್ ಲೈಕ್ ಕೊರ್ಪುಜಾರ್ ಅಂಚಾದ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ಲೆ ಪೂರೆ ರೇಗ್ಲ ಶೇರ್ ಮಲ್ಪಲೆ. ಮೂಲೊಂಜಿ ಲ್ಯಾಂಪ್ ತುಲೆ ಲಕ್ ಬೈದ್ ಲೆಕ್ಕ ಉಂಡವು ಆತ್ ಶೋಕಿತ್ತು. ನಾವು ಫುಲ್ ಡ್ರಾಯಿಂಗ್ ಎಂಚ ಉಂಡು ತುಲೆ. ಎಲ್ಲೆಲ್ಲಿಯ ಜೋಕುಲ್ಲ ತೂವೊಂತೇರು ಅಕ್ಲೆಲ್ಲ ಲೆತ್ತೊಂದು ಬತ್ತಂಡ ಮಸ್ತ್ ಇಂಟ್ರೆಸ್ಟ್ ಬರ್ಪುಂಡು ಅಕ್ಲೆಗ್ಲ ಡ್ರಾಯಿಂಗ್ ಮಲ್ಪುಗ ಎಂಕುಲ್ಲ ಅಂದ್ ತುಲೆ ಮೂಲೊಂಜಿ ಡ್ರಾಯಿಂಗ್ ಬರ್ಪ ಒಂದೇ ಉಲ್ಲೇರು. ಪೂರ ಕಡೆಟ್ಲ ಇತ್ತೇರು ಪಂಡ ಮಸ್ತ್ ಜನ ಇತ್ತೇರು ಫೇಸ್ ತೂದು ಡ್ರಾಯಿಂಗ್ ಮಲ್ಪುನಕುಲು. ಜಿಂಕೆಲ್ ಪೂರ ತುಲೆ ಪಿದಾಯಿ ಬತ್ತಿಲೆಕ್ಕ ಇತ್ತಂಡು. ಅಂಡ ಒಂದು ಡ್ರಾಯಿಂಗ್ ಅತ್ತಿಗೆ ಫೈಬರ್ಡ್ ಮಲ್ತಿನಿ ಪಂಡೇರು. ಮಸ್ತ್ ಶೋಕ್ ಇತ್ತಂಡು, ತುಯರ್ಲ ಖುಷಿ ಆವಂತುಂಡು. ನಿಕಲ ತೂವಂದೆ ಪೋಲೆ ಅಂಚೆನೆ ನಿಕಲ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ. ಪೂರೇರೆಗ್ಲ ಈ ವ್ಲಾಗ್ನು ಶೇರ್ ಮಲ್ಪಲೆ. ನಿಕಲ್ ತೂಪರು ಆಂಡ ಲೈಕ್ ಮಲ್ಪುಜರು, ಕಮೆಂಟ್ ಪಾಡುಜರು. ಪ್ಲೀಸ್ ಅಂಚ ಮಲ್ಪೊಚ್ಚಿ, ಪ್ಲೀಸ್ ಕಮೆಂಟ್ ಪಾಡ್ಲೆ. ಪೂರೇರೆಗ್ಲ ಒಂದಿನ ಶೇರ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪಂಡ ಕುಡಲ ಮಸ್ತ್ ಸ್ಟಾಲ್ಸ್ ಉಂಡು. ಅಂಚೆನೆ ಪೂರೆನ್ಲ ನಿಕ್ಲೆ ತೂಪಾವೆ ಅರ್ಧೋಡು ಉಂತಾವಚಿ ಪೂರೆನ್ಲ ತೂಲೆ ತೂಲೆ ಆನೆ ಪೂರ ಪೊರ್ಲುಂಡು. ಅಂಚೆನೆ ಮಸ್ತ್ ಸ್ಟಾಲ್ ಇತ್ತುಂಡು, ಮಸ್ತ್ ಡ್ರಾಯಿಂಗ್ ದಕಲ್ನ ಬೊಕ ಫೇಸ್ ತೂದು ಬುಡ್ಪಾವುನ ಅಕಲ್ನ ಎಲ್ಲ ಇತ್ತುಂಡು. ಅಂಚೆನೆ ಮೆಹಂದಿಲ ಇತ್ತುಂಡು, ಕತ್ತಲೆಡ್ದಲ್ಲ ತೋಜಿ ಅಂಚಾದ. ಉಂದು ಇತ್ತೆ ಬಾಟಲ್ ಪೇಂಟಿಂಗ್ ಮಸ್ತ್ ಪೊರ್ಲಿತ್ತುಂಡು. ಅಂಚೆನೆ ಮೂಲು ಪರ್ಸ್ ಪೂರ ಇತ್ತುಂಡು ಮಾರ್ರೆ ಅಕುಲೆ ಮಲ್ತಿನಿ. ಕತ್ತಲೆ ಆವಂದೇ ಬತ್ತಿತ್ತಂಡು ಅಂಚಾದ ಕೆಲವು ಸ್ಟಾಲ್ ದಕಲು ಬಂದ್ ಮಲ್ತಿತ್ತೆರ್. ಅಲ್ತಡ್ದು ಎಂಕುಲು ಪ್ಲೀ ಮಾರ್ಕೆಟ್ ಪೋಯ, ಅವುಲ ಮಸ್ತ್ ರಶ್ ಇತ್ತುಂಡು. ಅವುಲು ಮಾತ ಶಾಪ್ಸ್ ಇತ್ತುಂಡು. ಪಂಡ ಕೆಬಿತ ಬ್ಯಾಗ್ ಬೊಕ ಸಾರಿ, ಮೈಸೂರು ಸಿಲ್ಕ್ ಸಾರಿ ಅಂಚಿಂದಿನ ಮಾತ ಸ್ಟಾಲ್ಸ್ ಇತ್ತುಂಡು. ಮಾತ ಸ್ಟಾಲ್ನ್ಲ ತೂಯರ ಪೋತಿಜ, ಒಂಜಿ ಸೈಡ್ ಎಂಕುಲು ಪೋಂತ ಓ ಇಷ್ಟ ಆಪುಂಡು ಆ ಅಂಗಡಿಗೆ ಪೋಯಿ ಪಂಡದು. ತುಲೆ ಉಂದು ಎಂಕ್ ಇಷ್ಟ ಆಂಡ್. ಪಂಡ ಮೂಲು ಲೂಡೋಡ್ ಪತ್ತಿನ ಪೂರ ಇತ್ತಂಡು ಗೊಬ್ಬುನ ಸಾಮಾನು. ಅವೆನ್ ಪೂರ ತೂಯರೆ ಮಸ್ತ್ ಇಷ್ಟ ಆಂಡ್. ಅವೆನ್ ತೂದು ದುಂಪೋಯ. ಅವಳು ಹಾಸ್ಯ ದರ್ಬಾರ್ ಆವಂತುಂಡು. ಸಾಯ್ಬೇಕು ಅಂತ ಆಸೆ ಪಡ್ತಾರೆ. ಯಾಕೆಂದ್ರೆ ಈ ಮಣ್ಣಿನಲ್ಲಿ ಅಂತ ಒಂದು ಗುಣ ಇದೆ. ಸಂತೋಷ ಆದಾಗ ಚಪ್ಪಾಳೆ ತಟ್ಟಿ ಹೊರತು ಶಿಳ್ಳೆ ಹಾಕ್ಬೇಡಿ. ಯಾಕಂದ್ರೆ ಶಿಳ್ಳೆ ನಮ್ಮ ಕರ್ನಾಟಕದ ಮಲ್ಲೇಶ್ವರಂ ನಿಲ್ಲಿರೋದು, ಅಲ್ಲಿ ಹೋಗ್ಬಿಟ್ರೆ ಮಾತ್ರ ಶಿಳ್ಳೆ ಹಾಕೋದು, ಡಂಕನ ಕಡೆ ಡಂಕನ ಕಣ. ಅದರಿಂದ ಸಂತೋಷ ಆದಾಗ ಚಪ್ಪಾಳೆ ತಟ್ಟಿ. ಮೈಸೂರು ಅಂದ್ರೆ ನನಗೂ ಬಹಳ ಪ್ರೀತಿ. ಮೈಸೂರಿನ ಹಲವಾರು ವಿಷಯಗಳು ನಾವು ಯಾವತ್ತೂ ಹೇಳ್ತಾನೆ ಇರ್ತೀವಿ. ಒಂಚೂರು ಪೊರ್ತು ಕೊಲ್ಲುದು ಲಕ್ಕದ ಬತ್ತ ಅಲ್ತರ್ದಿಲ್ಲ. ತುಲೆ ಮೂಲು ರಂಗವಲ್ಲಿದ ಅಚ್ಚಿಲ ಇತ್ತುಂಡು, ಅವೆನ್ಲ ತೂವೊಂದು ಬತ್ತ. ಏತ್ ಪೊರ್ಲುಡೆ ರಂಗೋಲಿ ಪಾಡುವೆರ್ ತುಲೆ. ಡಿಸೈನ್ ಗೊತ್ತು ಪುಡಂದೇ ಇಜ್ಜಿ ಆತ್ ಪೊರ್ಲಾಂಡ್. ಅವೆನ್ ತೂದು ದುಂಪೊಯ ಮೂಲು ತುಲೆ ಏತು ಎಡ್ಡೆ ಪೇಂಟಿಂಗ್. ಉಂದೊಂಜಿ ಗ್ರೀಟಿಂಗ್ ಕಾರ್ಡ್ಗೆ ಮೆಹಂದಿಲ ಪಾಡೊಂತೇರ್ ಅವಲೇ. ಪೂರೆನ್ಲ ತೂದಿತ್ತೆ ಎಂಕುಲು ಫುಡ್ ಕೋರ್ಟುಗ್ ಬತ್ತ. ಮೂಲು ಮಸ್ತ್ ಫುಡ್ ಇತ್ತುಂಡು, ತರ ತರದ ತಿನಿಸುಲು ಪೂರ ಇತ್ತುಂಡು. ಮಾತ ಯಾನ್ ತೂವೊಂದೇ ಬತ್ತೆ ತೂಲೆ. ಉಂದು ಪೂರ ಜ್ಯೂಸುಗು ಮಾಕ್ಟೈಲ್ ಕಾಕ್ಟೈಲ್ ಅವು ಪೂರ ಇತ್ತುಂಡು. ಅಂಚೆನೆ ದಾವಣಗೆರೆ ಬೆಣ್ಣೆ ದೋಸೆ ಫೇಮಸ್ ಮೂಲು. ಅವುಲ್ಲ ದೋಸೆ ಪಾಡೊಂತೇರು, ಅವೆನ್ಲ ನಿಕ್ಲಿಕ್ ತೂಪಾವೊಂದುಲ್ಲೆ. ಬೆಣ್ಣೆ ಪಾಡ್ದು ಚಟ್ನಿ ಪಾಡ್ದು ಐತ ಮಿತ್ತೊಂಜಿ ಬಜ್ಜಿ ಪಾಡ್ದು ಬೆಚ್ಚ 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 ದೋಸೆ ಕೊರೊಂತೇರು. ರೇಟ್ಲ ಆತ್ ಕಾಸ್ಟ್ಲಿ ಅಂತ ಇತ್ತಿಜಿ, ರೀಸನೇಬಲ್ ಆದಿತ್ತುಂಡು. ಮಸ್ತ್ ಇತ್ತುಂಡು. ಬ್ಯಾಂಬೂ ಬಿರಿಯಾನಿ ಅಂಚ ಬೊಕ ಬಜ್ಜಿಲು ಪೂರ ಕೈತೊಂತೇರು, ಪೊಟೊಟೊ ಅವು ಪೂರ ಇತ್ತುಂಡು. ಆಂಡ್ ತುಲೆ ಬೆಚ್ಚ ಬೆಚ್ಚ ದೋಸೆನ್ ಪಾಡೊಂದೇರು. ಅಂಚೆನೆ ದುಂಪೊನಗ ತುಲೆ ಬಜ್ಜಿ ಪಾಡೊಂದು ಮೂಲು. ಚಳಿಕ್ ಬಜ್ಜಿ ಬಾರಿ ಎಡ್ಡೆ ಆಪುಂಡು. ಅಂಚೆನೆ ಕೆಲವೊಂಜಿ ಸ್ಟಾಲ್ ಪೂರ ಜನನೇ ಇತ್ತಿಜಿ, ಖಾಲಿ ಇತ್ತೇರು. ಕೆಲವೊಂಜಿ ಕಡೆ ಇತ್ತೇರು. ಅಂಚೆನೆ ಎದುರು ತುಲೆ ಬ್ಯಾಂಬೂ ಬಿರಿಯಾನಿ ಅವಳು ಪೂರ ಆತು ಜನ ಇತ್ತಿಜಿ ಈ ಸಾರಿ. ದಾದನ ಗೊತ್ತಿಜಿ ಕೂಡ ಬರೋಡ ಅಂದು. Ice cream shops ಕೆಲವರು ಕುಲ್ಲುದು ಪಾತಿರನ್ ತಿನ್ನೊಂತೇರು. ವ್ಯವಸ್ಥೆ ಎಲ್ಲ ಆತೆ ಶೋಕ್ ಮಲ್ತಿತ್ತೇರು ಮಾತ್ರೆ. ಪೊಟೆಟೋಸ್ ಟ್ವಿಸ್ಟರ್ಗೆ ಅವಳು ಮಾತ್ರ ಮಸ್ತ್ ಜನ ಇತ್ತುಂಡು. ಅವು ಎಣ್ಣೆ ತುನಗ ಬಾರಿ ಬೇಜಾರಾಪುಂಡು ಇಂಕ. ಅವು ಏತ್ ಕಪ್ ಕಪ್ ಆತುಂಡು. ಆಂಡಲ ಜನಕುಲ ಅವಳು ರಶ್ ಇತ್ತುಂಡು ಮಸ್ತ್. ತುಲೆ ಟ್ವಿಸ್ಟರ್ಲ ಎಂಚ ಮಲ್ಪುನು ಉಂದು. ಒಂಚೂರು ಹೆಲ್ತ್ದ ಬಗ್ಗೆ ಬೋಡತೆ. ಮೂಲು ತುಲೇರ್ಲ ಜನನೇ ಇಜ್ಜಿ ಸಿರಿಧಾನ್ಯ ಆಹಾರಡು. ಉಂದು ಮೇನ್ ಮೂಲು ಅಟ್ರಾಕ್ಷನ್ ಆತಿನಿ ಪರಂಪರೆ ಮೇಲ್ಕೋಟೆ ಪುಳಿಯೋಗರೆ ಪಂಡದು. ಅವುಲ್ಲ ಪಾಡ್ದಿತ್ತೇರು. ತುಲೆ ಆಯ್ತಾ ಪೋಸ್ಟರ್ ತುಲೆ ಚೆನ್ನಾಗಿಲ್ವಾ ಹಣ ವಾಪಸ್ ಪಂಡದು. ಐಕ್ ಜನ ರಶ್ ಇತ್ತೀರ ಅವಳು. ಮಾತಿನ್ಲ ತೂದು ಯಾನ್ ಬರೊಂದುಲ್ಲೆ. ಈ ವ್ಲೋಗು ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ನಿಕ್ಲೆನ್ ತಿಕ್ವೆ. ಪುರ್ಸೊತ್ ಮಂತು ಇನ್ನೇಕ್ ಮಸ್ತ್ thanks ಸೊಲ್ಮೆಲು. ಅಂಚೆನೆ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ.